ಹಾಯ್ నేనైతే బ్లాగ్ ಶುರು ಮಲ್ತೊಂದುಲ್ಲೆ ಇನಿ ಜ್ವರ ಬರೊಂದುಂಡು ಮೂಡಿಜ್ಜಿ ಇತ್ತೆಲ್ಲ ಬ್ಲಾಗ್ ಮಲ್ಪರೆಗ್ ಅಂಡಲ ಒಂಜಿ ರೆಸಿಪಿಲ ಮಲ್ದೆ ಅವೆನ್ ನಿಗಲ್ಗ್ ಶೇರ್ ಮಲ್ಪುವೆ ಅಂಚನೆ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರಂದ ಸಬ್ಸ್ಕ್ರೈಬ್ ಮಲ್ಜೆಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಇನಿ ಗುಡ್ ಮಾರ್ನಿಂಗ್ ಪನ್ರೆ ಇರ್ಬೈದಿಂತುಲೆ ಇದಾಗಲ ಬತ್ ಪೋಂದಿಪ್ಪುಂಡು ನೆಟೆ ಜಾಲ್ದಲ್ಪ ಪೂಂಡೆ ಇದಾಗಲ ಬೊಕ ಯಾನ್ ಎನ್ನ ಲತ್ತಂಡೆ ಗಿಡಡ್ ಒಂತೆ ಲತ್ತಂಡೆ ಆತುಂಡು ಅವೆನ್ ಕೊಯ್ಕ ಬಂದ್ ಲತ್ತಂಡೆ ಏಪಲ ಫಸ್ಟ್ ಪಾಡ್ನೆದಂಡೆ ಮಸ್ತ್ ಆಪುಂಡು ಗಿಡ ಮಲ್ಲೆ ಹಾಕಿನ ಬೊಕ ಒಂತೆ ಮಂಜೊಲ ಆಪುಂಡು ಗಿಡ ಐತೆ ಎನ್ನ ಒಂಜಿ ಸೈಡ್ದ ಗಿಡ ಅಂಚನೆ ಆತುಂಡು ಅಂಡ ಸುಮಾರ ಲತ್ತಂಡೆ ಉಂಡು ಮೊರಣಿ ಪೂರ ಜಾಸ್ತಿ ತಿಕ್ಕೊಂದಿತ್ತುಂಡು ಇತ್ತೆ ಹೊರ ಒಂಜಿ ಕೈಪ್ ಮಲ್ಪುನ ಅತ್ತು ತಿಕ್ಕೊಂಡು ಅಂಡ ಇಲ್ಲಡ ಮಲ್ತಿನ ತರಕಾರಿದ ಒಂದು ಟೇಸ್ಟ್ ಎಡ್ಡೆ ಇಪ್ಪುಂಡು ತರಕಾರಿ ಬೊಕ ಬೆಂಡೆ ಪೂರ ಒಂತೆ ಉಂಡು ನವಿಲ್ ಮಾತ್ರ ದೀಪುಜಿ ಬೇಗನೆ ಪೂ ಪೋಯಿನದಾನೆ ತಿಂದು ಹಾಲ್ ಮಲ್ತು ಪಾಡುಂಡು ಅರ್ಧ ಕಟ್ ಮಲ್ತು ಪಾಡುಂಡು ಮೆದಲ ತೂಂದೆ ಪೊಡಾಪುಂಡು ಎಂಕ್ ಸುಮಾರ ಲತ್ತಂಡೆ ತಿಕ್ಕುಂಡು ಬೊಕ ಬೆಂಡೆಲ ಉಂಡು ಈತ್ ತಿಕ್ಕುಂಡು ಒಂದು ಚಾಕು ಐತ ಒಟ್ಟತ್ತು ಬೆಂಡೆ ಕೊಯ್ಯರ ಕುಂತಿನ ವರ ಒಂಜಿ ಕೈ ಒಂಜಿ ಟೈಮ್ ಗಿಯ ಉಂಡು ಆತುಂಡು ಒಂಚೂರು ಲತ್ತಂಡೆ ಕೊಯ್ದಿತ್ನಲ ಉಂಡೆನ್ನ ಇನ್ನಿ ಮೆರೆಗ್ ರಜೆ ರಿಪಬ್ಲಿಕ್ ಡೇಗ ಅಂಚ ಒಂತೆ ಕ್ಲೀನಿಂಗ್ ಮಲ್ಪುಗಂದ ರಜೆ ಇತ್ತಿನ ಮನ್ ಪಂದೆ ಕುಲ್ಲುಜರ್ ಒಂತೆ ಕ್ಲೀನ್ ಪೂರ ಮಲ್ಪೆರ್ ಪಜಿರ್ ಪೂರ ಕೇತದ ಒಂದು ಗುಲಾಬಿದ ಗಿಡ ಉಂಟು ಜೊಂಕೆಲ್ ಗುಲಾಬಿ ಆಪುಂಡು ಮಸ್ತು ಒಂಜೊಂಜಿ ಆಪಿನ ಕಮ್ಮಿ ಚೈತ ಪೂರ ಪಜಿರ್ಗೆ ಪುಗ ನೀರ್ ಪಾಡ್ನೆ ಪೂರ ಪಜಿರೆ ಬರೊಂದಿಪ್ಪುಂಡು ಒಂಜಿ ಕಟ್ಟೆಗ ಬಂದು ಐತ ಸುತ್ತದ ಪಜಿರ್ಗೆ ಎತ್ತುನಿತ್ತೆ ಕಾಂಡೆದ ಒಂದು ಕೆಲ್ಸನ್ನ ಒಂದು ಎನ್ನಡ ಜಾಸ್ತಿ ಪೂತ ಗಿಡ ಇಜ್ಜಿ ಇತ್ತೆ ಬರ್ಸಲ ಇಜ್ಜಿ ದೆಂಬುಗ ಹಾಲಾಪುಂಡು ಪಂದೆ ನಿತ್ತ ನಡ್ತುಜಿ ಬರ್ಸ ಬತ್ತಿ ಬೊಕ ಬೇತೆ ಪೂರ ಗಿಡ ನಡೋಡು ಪಂದ್ ಇತ್ತೆ ಒಂದು ಒಂಜೆ ಗುಲಾಬಿದ ಗಿಡ ಇಪ್ಪುನು ಅಂಡ ಐಟ್ ಮಸ್ತ್ ಗುಲಾಬಿ ಆಪುಂಡು ಅಂಚ ಎಂಕ್ ಪಿಂಕ್ ಕಲರ್ದ ಗುಲಾಬಿ ಎಂಕ್ ಅಂಚ ನಿಕಲೆ ತೋಜರೆ ಉಂಡು ಮುಖ್ಯ ಉಂಡು ಸುಮಾರ ಗುಲಾಬಿ ಅರಳಿ ಬೊಕ ನಿಕಲೆ ತೋಜವೆ ಕಟ್ಟೆ ಕಟ್ಟುನು ಪೂರ ಮಡಲ್ ಒಟ್ಟು ಪಾಡ್ದೆ ಅವೆನಿತ್ತೆ ಕಟ್ಟುದು ತುರ್ಪರೆ ಪೂರ ಜಿಂಜಾರೆ ಉಂಡು ಕೋಡೆ ಪೂರ ರಾಚಿ ಪಾಡ್ತೀನಿ ನಿನ್ನೆ ಕಟ್ಟು ಪಾಡ್ನು ಮರಿಯಲ್ಲದ ಪೂರ ತಯಾರಿ ಬೇಗಡೆ ಬೈಲಿಗೆ ಹೋಗುವುದು ನಾನು ಏನಿಗೆ ಗೊತ್ತುಂಟೆ ತಿಮರೆ ಪರ್ಪರೆ ತಿಮರೆ ಉಂಡು ಅಂತೆ ಮಸ್ತ್ ಆನಿವರ ತೋಜದಿತ್ತತೆ ತಿಮರೆ ಇತ್ತಿನ ಅದಿರ್ ಪೋರೆ ಕೊಡ್ಗ್ಯಪ್ಪ ಬಿಜಿಕ್ರೆ ಬಿಡ್ತು ಬರ್ಲ ತೋಡು ನೀರು ಪೂರ ಆಚೆ ಬಂದಿತ್ತೆ ಕಡ್ಡಿಟೆ ಪೆತ್ತಲ ಉಂಡು ತಿಮರ ರಾಶಿ ಉಂಡು ಕಿಂಕಿನ ಮಾತ್ರ ಪಜಿರ್ದ ನಡುಟುಂಡು ಪಜಿರ್ಡೆ ಪೋರಿಗೆ ಪೋಡ್ಗೆ ಹಾಕೊಂಡು ಪಜಿರ್ ಉಂಡು ಮೂಲ್ತಲೆ ತಿಮರೆ ಎತ್ತ ಶೋಕು ದಪ್ಪ
ಮರ ಇದಕ್ಕಂತೆ ಬರ್ತದೆ అంటే ಒಂತೆ ಪಜ್ಜೀರ್ ಬರೋನು ಜಪ್ಪು ಹೊಡಿತೆ ಒಕ್ಕ ಚಟ್ನಿ ಮಾಡ್ಕೊಡು ಬಯ್ಯಾಗಿ ಚಟ್ನಿ ಮಾಡಿ ಪೂಜೆ ಅಂತ ಅದೆಲ್ಲ ಚಟ್ನಿ ಮಾಡ್ತೇವೆ ಮಾಮಿ ಒಂದು ಅಂಬಿ ಪೆಜ್ಜು ಬತ್ತೀರಿ ಬೈಲಿ ಹಿಡ್ದು ಎಂಕಲ್ದ ಪೆತ್ತುಲಿದ್ದೆ ಕೊಂಚ ಮತ್ತೆ ಆಯ್ತಾ ಗಿಡಕ್ಕೊಂತೆ ಪೂರ ಪಾಡ್ರೆಗೆ ಬದನೆ ತಾಯಿ ಪೂರ ಜಾಲಿ ಗಂಬೆಡ್ಪನಾಡು ಎಂಚನೆ ಕಲಕ್ತದೆ ಮೈಕೊಂದಿರ್ತೇವೆ ಒಂದೇ ಕಪ್ ಹೊಡೆಯನೆ 2 ಕಪ್ಪದ ತರಿ ಪಾಡ್ದೆ ಅಂಚ ಅರ್ಧ ಕಪ್ಪದದ್ದು ಉದ್ದಬೇಳೆ ಪಾಡಿಗೆ ಅದಕ್ಕೆ ನೀರು ಮೈತಿದ್ದು ಮುಂಚೆ 4 ಗಂಟೆ ನನ್ನೆವರೆ ಬಿಡ್ತೆ ಬೊಕ್ಕ ಗ್ರೈಂಡ್ ಮಲ್ಪೇನೆ ಗ್ರೈಂಡ್ ಮಲ್ಪೊಡುದು ಮಿತ್ತಿ ಇದೆಲ್ಲ ಇಂಗ್ರೀಡಿಯೆಂಟ್ ಪಾಡ್ರೆ ಉಂಡು ಪನ್ಪೇನೆ ಉಂಟು ಶೇರ್ ಮಲ್ತದ್ದು ಗ್ರೈಂಡ್ ಮಲ್ತಾರೆ ಪಾಡ್ರೆ ತುರೆ ಉಂಡು ತುರೆ ಉಂಡು ಅರ್ಧ ಕೈ ಕಟ್ ಮಲ್ತದ್ದು ಈತಿನ ತುರೆ ನೆನೇನು ಒಂಜಿ ಕಾಲು ಭಾಗದ ಅದು ಕಟ್ ಮಲ್ತದ್ದು ದೀಪೈತೆ ಫಸ್ಟಿಗೆ ಬೊಕ್ಕ ಒಂದಿನ ಗ್ರೈಂಡ್ ಮಲ್ಪರ ಉಂಡು ಎಂಚಂತ ತೂಚದನ್ನೆ ಅರಿಲ ಪೊದ್ದುಲ್ದು ನೆಂಚಡೆ ಉರ್ತುಲ ಅರಿಲ ಬೊಕ್ಕ ತುರೆಲ್ಲ ಕಟ್ ಮಲ್ತದ್ದು ಏನು ಇವತ್ತು ಬಿತ್ತು ಪುರ ಗಿಪ್ಪುಲೆ ಅಂಚನೆ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಬೊಕ್ಕ ಶುಂಠಿ ಫಸ್ಟ್ ತುರೆ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಶುಂಠಿನ ಕಡೆ ಉನ್ಗ ಅಡಿ ಬೊಕ್ಕ ಉರ್ದು ಬೊಕ್ಕ ಅರಿ ಪಾಡ್ದು ಗ್ರೈಂಡ್ ಮಲ್ತನ್ವೆ ಮಿಕ್ಸಿ ಜಾರ್ ಪಾಡ್ವೇನೆ ಸುರುಕೀತ್ ಗ್ರೈಂಡ್ ಮಲ್ತನೆ ಎಡೆ ಬೊಕ್ಕ ಅರಿ ಪಾಡ್ಲೆ ಫಸ್ಟ್ ಡೇ ಪ್ಯಾಂಡ ಒಟ್ಟುಗು ಶುಂಠಿ ಸಣ್ಣ ಆಪುಜಿ ಲೈಕ್ ಅದು ಬೊಕ್ಕ ಅರಿ ಪಾಡೊನ್ನೆ ಸೊ ಗ್ರೈಂಡ್ ಆಂಡ್ ಇತ್ತೆ ನಾನು ಒಂತೆ ಉರ್ದು ಅರಿ ಉಂಡು ಸಪ್ರೇಟ್ ಅದು ಗ್ರೈಂಡ್ ಮತ್ತು ಬೊಕ್ಕ ಮಿಕ್ಸ್ ಮಲ್ಪೆ ಬಂದ ಕಡೆದು ರೆಡಿ ಆಂಡ್ ಇದು ಒಂದೇನೇನು ಸರಿ ಉರ್ಗದು ದೀವೋಡಾಪುಂಡು ಏನಿತ್ತೆ ಬಯ್ಯಡು ಒಂದು ಕಡೆ ದೀಪೆ ಕಾಂಡೆ ದೋಸೆ ಮಲ್ಪರೆ ಬಂದು ಈ ಹದಕ್ಕೂ ಉರ್ಗದು ದೀವೋಡು ಇತ್ತೆ ಮೊನದನಿ ಕಾಂಡೆ ಇಂಚಾತಂದುಲೆ ನೀಕ್ ರುಚಿಗೆ ಬೋಡೇನದ್ದು ಉಪ್ಪು ಪಾಡುಂಡೆ ಕೊಂಚ ಅರ್ಧ ಸ್ಪೂನ್ದದ್ದು ಸಕ್ಕರೆ ಒಂದೇನು ಸರಿ ಮಿಕ್ಸ್ ಮಲ್ಪುಗ ಸಕ್ಕರೆ ಪಂಡ ಕ್ರಿಸ್ಪಿಲಿ ಹಾಕೊಂಡು ಬೊಕ್ಕ ಕಲರ್ಲ ಎಡ್ಡೆ ಬರ್ಕೊಂಡು ಉಪ್ಪು ಬೊಕ್ಕ ಸಕ್ಕರೆ ಸರಿ ಮಿಕ್ಸ್ ಆವಡು ಒಂದು ಸರಿ ಮಿಕ್ಸ್ ಆಂಡ್ ಇಂಚಿಡೇನು ತವಲ ದೀತೆ ಬೆಚ್ಚಗು ತವ ಬೆಚ್ಚೈ ಬೊಕ್ಕ ಒಂಚೂರವನ್ನು ಮೀಡಿಯಂ ಗ್ಯಾಸ್ ಹಿಡ್ದಿದ್ದು ಒರೆಸಿದ್ದೆ ಕೊಡು ನೆಕ್ ದೋಸೆ ಪಾಡ್ಗ ಸ್ಲೋ ಅದು ನೆನ್ನು ತಿಕ್ಕವಡು ಅದಾಗ ಕರೆಕ್ಟ್ ಅದು ದೋಸೆ ಬರ್ಕೊಂಡು ತೆಳು ಅದು ಗ್ಯಾಸ್ ಸ್ಲೋ ಇಪ್ಪಡು ದೋಸೆ ಮೈಪನ ಏಪಲ ನನ್ನ ಗ್ಯಾಸನ್ನು ಫಾಸ್ಟ್ ಮಲ್ಪಲೆ ಅದ ಕ್ರಿಸ್ಪಿ ಆದ ದೋಸೆ ಬರ್ಕೊಂಡು ಹೆಚ್ಚಿನ ಕಲೆಗೆ ತುರೆ ಪಂಡ ಇಷ್ಟ ಇಪ್ಪುಜಿ ಬದನೆ ಪಂಡ ಇಷ್ಟ ಇಪ್ಪುಜಿ ತುರೆ ತಿಂಡ್ರೆಗೆ ಇಪ್ಪುಂಡು ಅಂಡ ತಿಂಡ್ರೆಗೆ ಬಾಯಿಗೆ ರುಚಿ ಆಪುಜಿ ಇಂಚವರ ದೋಸೆ ಮಲ್ತು ಕೊರ್ಲೆ ಇತ್ತೆ ನೆಕ್ ನೆಯ್ ಪಾಡೊಂದುಲ್ಲೆ ನೆಯ್ ಒಂಚೂರು ಗಟ್ಟಿ ಆತನ ಚಳಿ ಅದು ಅಂಚಾದ ನೆಯ್ದ ಬದಲಿಗೆ ಎಣ್ಣೆಲ ಪಾಡೋಲಿ ಬೊಕ್ಕ ಬಟರ್ಲ ಪಾಡೋಲಿ ಕೊಡಿಗಡೆ ಇಂಚ ಸ್ಪ್ರೆಡ್ ಮಲ್ಪೊಡು ನಿಗಲು ಹೊರ ಒಂದೇ ದೋಸೆ ಮಲ್ತಾರಂದಂಡ
ಕೇಪಲ ಮಲ್ಪುಗ ಪಂದಾಪುಂಡು ಆತ ಎಡ್ಡೆ ಟೇಸ್ಟ್ ಆಪುಂಡು. ತೂರೆ ಇಂಚೆನೆ ತಿಂಡ್ರೆ ಎಡ್ಡೆ ಆಜಿಂದಾಂಡ ಇಂಚವರ ಟ್ರೈ ಮಲ್ಪಲೆ. ಇದೊಂದು ಕಾಯಿ ಒಂದು ಬೈದನ್ ದೋಸೆ ಗೆಪ್ಪು ಒಂದು ದೋಸೆನ ಎಡ್ಡೆಡ್ ಲಕ್ಕುಂಡ್ಲ ತವಡ್ದು ಕ್ರಿಸ್ಪಿ ಅದ್ಲ ಬರ್ಪುಂಡು ಟೇಸ್ಟ್ಲ ಆತಿ ಎಡ್ಡೆ ಇಪ್ಪುಂಡು. ಇದನ್ನು ನನ್ನೊಂಜಿ ದೋಸೆ ಮಲ್ಪೊಡು ತುಂಬುಲ ಅಂಚನೆ నేను ತವನ್ನು ಕ್ಲೀನ್ ಮಲ್ತೊನು ಒಂಚೂರು ಕುಂಟು ಚಂಡಿ ಮಲ್ತದು ಕ್ಲೀನ್ ಆದಿತ್ತಂಡ ದೋಸೆ ಎಡ್ಡೆಡ್ ಲಕ್ಕುಂಡು. ಕುಡಂಜಿ ದೋಸೆ ಮೈಪುವೆನ ಒಂದು ಲಂಚ್ ನಿತ್ತೆ ಗ್ಯಾಸ್ ಪಾಚ್ ಮಲ್ಪಲೆ ಬಕ ಏನ ನೆಯ್ಯಿ ಎಣ್ಣೆ ಪಾಡ್ರಿ ಇತ್ತಂಡ ನಿತ್ತೆ ಪಾಡೋಡು. ಮಸ್ತ್ ಒಂಜಿ ರುಚಿಯಾಯಿನ ದೋಸೆ ರೆಡಿ ಆಪುಂಡು. ಒಂದು ದೋಸೆ ಎಲ್ಲ ರೆಡಿ ಆತುಂಡು. ಒಂದು ದೋಸೆ ಎಲ್ಲ ನನಗೆ ಪೋಯ್ತೆ ಸಿನೆ ಒರೆ ದಿನ ದೋಸೆ ಎಲ್ಲ ಮಲ್ತದಗಿತನ್ವೆ. ದೋಸೆ ಪೂರ ಮಲ್ತದ್ಗಿತಂದೆ ದೋಸೆ ಪಲ್ಲ ಬೆಚ್ಚ ಬೆಚ್ಚ ಮಲ್ತದ್ಗಿತನ್ನೆ ಮಸ್ತ್ ಚಪ್ಪಣ್ಣ ಒಂಚೂರು ನಾರ್ದ ಟೈಪ್ ಬರ್ಪುಂಡು. ಅದು ಬೆಚ್ಚ ಬೆಚ್ಚ ದೋಸೆ ಮಲ್ಪಲೆ ಚಟ್ನಿ ದೊಟ್ಟು ಮಸ್ತ್ ಎಡ್ಡೆ ಆಪುಂಡು. ಚಟ್ನಿ ದಾಂತೆಲ್ಲ ತಿಂಡ್ರೆ ಆಪುಂಡು ಶುಂಠಿ ಪೂರ ಕಾಯಿ ಮುಂಚಿ ಪಾಡ್ದಿನ ಕೆಸರದ ದೆನ್ನ ತಾರಾಯಿ ಬೊಕ ಪುದೀನದ ಚಟ್ನಿ ರೆಡಿ ಮಲ್ದೆ ದೋಸೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ನಿಕುಲ್ಲ ಟ್ರೈ ಮಲ್ಪೆ ಇಷ್ಟ ಅಂಡ ಒಂಚೆ ಲೈಕ್ ಮಲ್ಪೆ. ಓಕೆ ಬಾಯ್.